Guys, welcome back to my YouTube channel Shadi Vlogs. In Enkulu Kadri temple baita unexpected ad baidini ancha itte alpada videos pura aina part okay bale poi dada pura untuka Lawar puji. हम डर लगता है। नहीं डरने की कोई बात नहीं, देखो ना बैटरी जलती है। वो तो डर शायद फ्लैश आ रहा है। इधर बैठ के यहाँ पे ऐसे फोटो ले सकते हैं, यहाँ पे लोग फोटो खींचते हैं ऐसे। अंदर आ जाओ। इधर कोई नहीं दिखाता हूँ, मैं दीवा जलाता हूँ इधर, मैं सफाई रखता हूँ। ये सब इधर बंद किया हुआ है इधर। इसके ऊपर देख लो, बंद किया हुआ है, दिखता है? हाँ दिखता है। इधर भी रास्ता था, इधर भी बंद किया हुआ है। धीरे धीरे निकलना है। चलो ಮಸ್ತ್ ವೀಡಿಯೋಸ್ ಮಲ್ಪರ ಆಯ್ತು ದಾಯಪಣ್ಣ ಇಂಕೊಲು ಪ್ಲ್ಯಾನ್ ಇಜ್ಜಂಡ ಈ ಟೆಂಪಲ್ ಬರ್ಪಿನ ಅನ್ಎಕ್ಸ್ಪೆಕ್ಟೆಡ್ ಅದು ಬೈದಿನಿ ಅಂಚ ಬೊಕ್ಕ ಯಾನ್ ಓಡೆಗಂಡ ಪೋಪುನಂಡ ಅದೊಮ್ಮೆ ಪ್ಲ್ಯಾನ್ ಮಾಡ್ತಿದ್ದೆ ಬ್ಲಾಗ್ ಮಲ್ಪೊಡು ಬಂದು ಆ್ಯಂಡ್ ಈ ಸರ್ತಿ ಅನ್ಎಕ್ಸ್ಪೆಕ್ಟೆಡ್ ಅದು ಬೈದಿನತ್ತ ಅಂಚ ಫಸ್ಟ್ ಟೈಮ್ ಈ ಟೆಂಪಲ್ಗೆ ಬರ್ಪಿನಿಲ್ಲ ಅಂಚ ಪ್ಲೇಸ್ ಅಲ್ಪದ ಪ್ಲೇಸ್ ಪೂರ ತೂಪುನೇಟೆ ಬ್ಯುಸಿ ಆಯೆ ಬ್ಲಾಗ್ ಮಲ್ಪರೆ ಮರ ತಗೋದಿತ್ತನು ಅಂಚ ಅರ್ಧಗೆತ್ತಿನಾಗ ನೆನಪಂಡ ಆ ಬ್ಲಾಗ್ ಮಲ್ದೊಲಿತ್ತನತ ಬಂದು ಅಂಚ ಮಸ್ತ್ ಶೋಕುಂಡು ದೇವಸ್ಥಾನ ಅಂಚನೆ ಅಲ್ಪ ಕೈತಲ್ ಮಸ್ತ್ ಪ್ಲೇಸಸ್ಲ ಉಂಡು ತೂವೆರೆ ನನ್ನೂರ ಏಪಣ್ಣ ಫ್ರೀ ಇಪ್ಪುನಾಗ ಪೋದು ಅಲ್ಪದ ವೀಡಿಯೋಸ್ ಪುರ ಮಂತದ ಅಪ್ಲೋಡ್ ಮನ್ಪೆ ಯಾನು ಅಂಚನೆ ಈ ವಿಡಿಯೋನ ಯಾನ್ ಇಡೆಗೆ ಏನು ಮಂತೊಂದುಲ್ಲೆ ವಿಡಿಯೋ ಏನು ಮನ್ಪರೆ ತುಂಬ ನನ್ನಲ್ಲ ಏನ ಚಾನಲ್ನಿ ಸಬ್ಸ್ಕ್ರೈಬ್ ಮಲ್ದಿದ್ದಾರೆ ಪ್ಲೀಸ್ ಇತ್ತೇನೆ ಪೋದು ಸಬ್ಸ್ಕ್ರೈಬ್ ಮನ್ಪರೆ ಅಂಚನೆ ಲೈಕ್ ಶೇರ್ ಮನ್ಪರೆ ಮರಪೊರ್ಚಿ ನೆಕ್ಸ್ಟ್ ಬ್ಲಾಗ್ ಇರ್ತಿಕ್ಕಾಗ ಅಡೆ ಮುಟ್ಟ ಬಾಯ್.